పొర్లగంటದ ಪದ್ಯ ಪಾಡ್ಲೆ ನಮ್ಮನ ಮಾತ ಓಲೆ ಪೊಲಿ ಪೊಲಿ ಅಚ್ಚಾ ಬುಡೆದಿ ಲೆತ್ತಿನ ಸೈಡ್ಗ ಓಡಿಸೆ ಕಪ್ಪನುಲ್ಲೇರ ಅಂಬಲೆ ಸುಮಾರು ಜನ ಉಲ್ಲೇರ ಓಕೆ ಇದ ಮುಟ್ಟ ಸಿಂಗಲ್ಸ್ ನಲ್ತೇರ ನಮ್ಮನ ಕಪಲ್ಸ್ ನಲಿಪೋಡು ಇದಾಗಿ ಪೊರ್ಲಗಂಟದ ಪದ್ಯ ಪಾಡ್ಲೆ ನಮ್ಮನ ಮಾತ ರಟ್ಟು ಕುಟುಂಬದ ರಟ್ಟು ಪೂರ ಕಪಲ್ಸ್ ನಲ್ಪೇರ ಓಕೆ ರೆಡಿ ಉಳ್ಳರತ್ತ ಶಂಕರ್ ಈಚೆ ನಲ್ಪೋಡು ದಾಯಿ ಪನ್ನಗ ನಿಖಲ್ ಅಕ್ಲೆಗೆ ಇನ್ಸ್ಪಿರೇಷನ್ ಆವೋಡು ಅಡೆಗೆ ಒಂದು ಪದ್ಯ ಪಡ್ಲಿದ್ದು ಕಡೆಗೆ ಅಚ್ಚನೆ ಕಾರ್ಯಕ್ರಮನ ಮುಂದುವರಿಸಾಮಲೆ ಇರಿತ ದಿನ ಪನ್ನದ ಪುರಣಿ ಇರುವಂತ ಆಜಿ ತಾರೀಕು ದಾನಿ ಒಂಜಿ ಹೊಸ ಜೀವನ ಕಾದಿನ ಜನ ಇಂದ್ರೇಶ್ ಕೊಟ್ಟ ಸುರಕ್ಷಾ ಆಗಿದೆ ನಮನ ಕಡೆದು ಒಂಜಿ ಸಾಂಗ್ ಡೆಡಿಕೇಟ್ ಮಾಡ್ಕೊಂಡಲ್ಲ ಜೊತೆಯಾಗಿ ಹಿತವಾಗಿ ಅಗಲ ದುಂಬುದ ಜೀವನ ಅಗಲ ಏನ ದುಂಬುದ ಲೈಫ್ ಉಂಡ ಅವು ಖುಷಿಯಾದ ಇಪ್ಪಡು ಅಂಚನೆ ಜೊತೆಯಾದ ಹಿತವಾದ ಪೋವಡ ಬಂದು ಪದ್ಯದ ಮುಖಾಂತರ ಪಂಡ್ರಿಬ್ಬರು ಪ್ರಜ್ಞಾ ಒಕ ದಿನೇಶ್ ಕಡೆಕರ್ हाय बोलो हाँ ಎಂಕಲ್ನ ಎನರ್ಜಿ ಪಟ್ರು
ಸೆಟ್ ಮಸ್ತಾನಿ ಪಿಸ್ತಾ ಕಲರ್ದ ಉಂದು ಸಿಟಿ ಬಸ್ ಸ್ಟ್ಯಾಂಡಲ್ಲಿ ಬದಿತ್ತೊಂದಿನಿ. ಸೊ ಮಸ್ತ್ ಖುಷಿ ಆಂಡ್ ಯಾಪಲ ಒಂಜಿ ಕಲಾವಿದಗ ಒಂಜಿ ಸಪೋರ್ಟ್ ಪನ್ಪಿನ ಬೋಡು ಅವೇನು ಯಾಪಲ ಮುಗ್ಲು ಪ್ರತೀಕ್ಷಾ ರಿದಮಿಕ್ಸ್ ವಾಯ್ಸ್ ಆಫ್ ಉಡುಪಿದಕ್ಲಿಂಗ್ ಯಾಪಲ ಕೊರೊಂದಿಪ್ಪೆರ್. ಸೊ ಅಕ್ಲ ಟೀಮ್ಲ ಮಸ್ತ್ ಎಡ್ಡೆ ಉಂಟು ಪ್ರೋಗ್ರಾಮ್ಗೆ ಕಾಂಟ್ಯಾಕ್ಟ್ ಮಲ್ಪುಲ ಆ್ಯಂಡ್ ಒಂದು ಟೀಮ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್.